ಪದವು ಪುಟ್ಟುದ ಮಾಧವಿನಿ ನಿಜ ಪುದರಡೊರು ಮೇಲ ಮೆರಿವಿಗೆ ಪುದರಡೊರು ಮೇಲ ಮೆರಿಗೆ ಸಿರಿಮಲ್ಲಾದಿಗೆದ ಆಗರುವದಿದೆ ಬಿದೆಗ ಮಕ್ಕುದವರುಟ್ಟಿನಿಗೆ ಮಾಧವಿಗೆ ಆ ಏರ್ ಗೊತ್ತಾಂಡೆ ಪದವು ದೂರದ ಮಾಧವಿ ತುಯರೆ ಪೋಣುಂದಾಂಡ ಎಂಕ್ ಒಯ್ಕ್ಲ ಕಮ್ಮಿಜ್ಜಿ ಎನ್ನ ಅಮ್ಮೇರು ಬೋಡೈನಾತು ಮಲ್ತೇರ್ ಮಲ್ತು ದೀತೇರ್ ಐತಿ ಅಣಿತೆ ಮೇರೆ ಒಂದುಲ್ಲೆ ಶ್ರೀಮಂತಿಗೆ ಪಂಡದಾದೆ ಒಂಜಿ ಪಣವು ಪದ್ದೆ ಇತ್ತನೆ ಅವ್ರಿ ಶ್ರೀಮಂತೆ ಅಂಡ ಒಂಜಿ ಮೇಟು ಹೃದಯ ಶ್ರೀಮಂತಿಗೆ ಇತ್ತನೆ ಎಲ್ಲ ಶ್ರೀಮಂತೆಂದೇ ಅರ್ಥ they ಯಥಾ ಜನಟು ಬೊಡೈನಾತ್ ಉಪ್ಪುಂಡು ಅಂಡ ಕುಡೋರಿಯಾಗು ಕೊರ್ಪುಣಂಚಿನ ಮನಸ್ಸು ಉಪ್ಪುಜಿ ದಯಗೆ ಅಯ್ಯ ಫೋನಾಗ ಕೊಣಪೆನೆ ಐನು ಅಪಗ ನಮ್ಮಡ ಏತು ಉಂಡ ಐನು ಊರು ದಕ್ಕಲಿಗೆ ಪ್ರದರ್ಶನ ಮಲ್ಪುಂಡು ನಾಲು ಜನ ನಂಗೆ ಗೌರವ ಕೊರಡುಂದಾಂಡ ಕೆಲವು ಕಕ್ಲು ದಾದ ಮಲ್ಪೇರು ತಮ್ಮಡ ಇತ್ತುಂಡಲ್ಲ ಇಜ್ಜಂದ ನಕ್ಕಲೆಕ್ಕ ನಟ್ಟು ನಕ್ಕಲೆಕ್ಕ ಮಾರ್ಕೊಡು ವರ್ತನೆ ಮಲ್ಪೇರು ಎನ್ನಡದಾಲ ಇಜ್ಜ ಅಂದು ಎಲ್ಲಂಜಿ ಸೈನಾಗ ಆಯ ಮಾತ್ರ ಪೋಪಿನ ಎತ್ತಂದ್ರೆ ಆಡ ಇತ್ತನ ಪಣೋ ಪದ್ದಿನ ಕೊಣೆರಾಪುಜಿ ನಮ್ಮಡ ದಾದಾನ್ಲ ಉಂಡುಂದಾಂಡ ನಾಲು ಜನಕ್ಕೆ ತೆರಿಪಾಣದಾಂಡ ನಂಗೆ ಅವಳು ತಿಕ್ಕು ನನ್ನ ಗೌರವೇ ಜಾಸ್ತಿ ಪಟ್ಟೋಡು ಇಜ್ಜಿನ ತೋಜಾವಡು ಪ್ರದರ್ಶನ ಮಲ್ಪೋಡು ಒಂದು ಮಾಧವೆ ಎಂದು ಬಂಡಿ ಎನ್ನ ಉದಾರು ಊರ್ದಕ್ಕಲ್ ಮಾತ ಪಣ್ಪೇರು ಆಡ ಬೋಡೈನಾತು ಉಂಡು ಮಾರೆ ಅಂದು ಈ ಬಾರ್ಗೆ ಮಕ್ಕು ಬತ್ತನಂತೆ ಉಬ್ಬುಂಡಿಗೆ ಎಂಚ ಗೊತ್ತಾಂಡ ಅಂಚನೆ ನಮ್ಮಡ ಉಂಡಿಯ ಬೋಡೈನಾತ್ ಏರು ಮಣ್ಣೆ ಇಜ್ಜಿಂದು ಆಂಡ ಕೊರ್ಪಿನಲ ಮನಸ್ಸು ಉಂಡೆಂಡ ಅವೇತ ಪಾಪದಕ್ಲೆಗ್ ಮತ್ತ ದಾನ ಮಲ್ತಿನೇ ಎನ್ನ ಅಮ್ಮೇರು ಧೀರಾಜೇರು ಒಂದು ಬಂಡದು ಆವಡತ್ತ ಅಂದ ನನ್ನೆಂಚ ಆಪಿನಿ ದುಂಬೆ ಆತಿನ ಅಮ್ಮೇರೇನು ಧೀರಾಜೆ ಎಂದು ಬಂಡದಾದೆ ಧೀ ಪಂಡ ತಾಕತ್ತೊಂದಿಗೆ ತಾಕತ್ತು ಇತ್ತು ನಂಚಿನ ಅಮ್ಮೇರು ಅರ್ನ ಬಲುವಲಿಯಾದ ಬತ್ತಿನಂಚಿನ ಆ ಶ್ರೀಮಂತಿಗೇನು ಐನು ಮಾತ ಎನ್ನ ಬದುಕಡಿಯಾನ ಅಳವಡಿಸ ಒಂದು ಬತ್ತಿನಿ ಊರ್ದಕಲು ನಾಲು ಜನ ಬಾರಿ ಎಡ್ಡೆ ಅಂತಿನಾರು ಅರು ಶ್ರೀಮಂತೇರಲ್ಲ ಅಹಂಕಾರ ಇಜ್ಜಿ ಇಂದು ಬಂಡ್ಪೇರು ಎಡ್ಡೆ ಪುದರ್ಡೆ ಬೇರೆ ಒಂದುಲ್ಲ ಬೇರೆ ಅಂಚ ಏರಿಯವು ಮೂಜಿ ಗಾಡಿ ಮೂಜಿ ಗಾಡಿ ದಾಯ ಒಂಜಿ ಪೋಯರೆ ಕುಡೊಂಜಿ ಪಿರ ಬರಿಯರೆ ಒಂಜೆಟೆ ಪೋಪಿನ ಒಂಜಿ ವೇಳೆ ನಡು ಸಾದಿಡು ಹಾಲಾಡುದಾಂಡ ಅವಳೆ ಬಿಡ್ದು ಮೂಜಿನದ ಗಾಡಿ ನಡೆ ಬರ್ಪವನು ನಮ್ಮ ಹಾಲಾಯಿನ ಗಾಡಿನ ಸರಿ ಮಲ್ತದು ಕೂಡ ಐಕ್ಯ ಬತ್ತಿನ ಓಲಾಲ ಚರಿತ್ರೆ ಉಂಡೆ 25 ವರ್ಷ ಬೇತೆ ಬೇತೆ ದಿಕ್ಕಡು ಬೆಂತೆ ಯಾನ್ ಇಂಚಿನೊಂಜಿ ದನಿಕ್ಲೆ ಎಂತು ಬೇರೆ ಆ ಗಾಡಿಂತು ಈ ಗುಡ್ಲೆ ಅವು ಬೋಡುಂದ ಅಪ್ಪಣೆ ಅಂದ ಅಂಡ ಎಂಕ ಅವು ಒಂಜಿ ದಾದಾನ ಎನ್ನ ಅಮ್ಮೇರೆ ಹಿಡ್ದು ಬತ್ತಿನ ಒಂಜಿ ಅಂದು ಎಂಕಲಿಗೆ ಆಶೀರ್ವಾದ ಅಮ್ಮೇರು ಧೀರಾಜೇರಿ ಆರೆ ಸಂಪಾಜೆ ಸಂಪಾಜೆ ಬಾರಿ ಅಡ್ಡೆಂದಾರ ಸಂಪಾಜೆ ಸುಮಾರು ಜನ ಉಳ್ಳೇರಿ ಧೀರಾಜರೇ ಅಮ್ಮೇರು ಧೀರಾಜರೇ ಎನ್ನ ಮಾಧವನ ಅಮ್ಮೇರು ಎನ್ನ ಅಮ್ಮೇರ ಸುಳ್ಳೆ ಕಡಪನಾಗ ಜಾಗ್ರತೆ ಸುಳ್ಳೆ ಕಡಪನಾಗ ಕುಮ್ರಡನೆ ಪೋಪುಂಡು ನೆಂಪು ಉಪ್ಪಾಡು ಕುಂಬ್ರ ಕಡಪ ಅವತ್ತಿ ದಲಿಕ್ಲೆ ದಾತ ಕಥದ ತಂದೆ ಕೋಟೆ ಅಕ್ಲ ಒಂಜಿ ಎಂಚಿನ ದೇವಸ್ಥಾನದ ಬ್ರಹ್ಮಗಳ ಸುಧಾಕ್ಲು ಬತ್ತಿತ್ತೇನೆ ಮೂಜಿ ದಿಕ್ಕಡು ಪಲಕ ಮಾಡ್ರ ಅಂತ ನಮ್ಮಡ ದುಡ್ಡು ಉಂಡು ಅಂದ್ರೆ ಕುಡೋರಿಯಾಗ ಗೊತ್ತಾವಡು ಒಂಜಿ ಒಡೆ ಬಿಟ್ಟದ ಮರ್ಲಿ ಎಂಚಿನ ಗೊತ್ತುಂಡ ಪ್ರಚಾರ ಗುಂದಂಡ ಕೊರ್ಪೇನು ನಂಗೆ ಪ್ರಚಾರ ಪ್ರಚಾರ ತಿಕ್ಕುಡು ನನ್ನ ಪಣವು ಕೊರ್ಪಿನೆಕ್ಕದಾನೆ ಏತಾ ಉರ್ದು ಶ್ರೀಮಂತರ ನಕ್ಲು ಉಳ್ಳೇರು ಪಾಪದಕ್ಕಲಿ ಕೇಂಡ ಮುಕ್ಕಾಲು ಕೊರೆಯರು ಪ್ರಚಾರ ತಿಕ್ಕೊಂಡು ಒಯ್ತಾಲ ವಾಹಿನಿಡು ಬರ್ಪುಡುಂದಾಂಡ ದೆತ್ತು ದೆತ್ತು ಕೊರ್ಪಿನ ಪಾಪದಾಗಲು ಸಣ್ಣ ಅಲ್ಪ ಬೇಲೆ ತಗಲು ನೆರ್ಪೇರು ಗೊತ್ತುಂಡ ಎರಡಗೆ ಹೇಳುವರು ಏತು ದಿನ ಮುಳುಂತು ಅದು ದಯಬಂಡ ಬೇಲೆ ತಗಲಿಗೆ ಸಾರಿ ಕೊರ್ಲಿದೆ ಬೇಲೆ ತಕ್ಲೆ ಕೊರ್ಪೆ ಮಾರೆ ಎನ್ನವು ಖಜಾನೆದ ಬೀಗದ ಕೈ ಓಲ್ದಾಕಿದು ಓತುಂದಿಚ್ಚಿ ಯಾನಿತ್ತ ಖಜಾರಿತ ಖಜಾನೆ ಖಜಾನೆದ ಖಜಾನೆ ಖಜಾರಿತ ಎನ್ನ ಅಮ್ಮೇರ್ ಲೆಕ್ಕನೇ ಮಲ್ಪುಣು ಬಾಯಿಡ್ ಪಾತೆರ್ನು ಮಾರ್ರೆ ಬರಿಟೊಲ್ಲ ಪಾತೆರು ಅಂಚ ಅಂಚದಲ್ಲ ಇಜ್ಜಿ ಎಂಚಿನ ಗೊತ್ತುಂಟ ಇತ್ತೆ ನಮ್ಮ ಈ ಸರ್ತಿ ಜಾತ್ರೆದ ಒಂಜಿ ಕೇಣೊಂದುಲ್ಲೇರು ಈರ್ನ ಲೆಕ್ಕೊಂಜಿ ಕಾರ್ಯಕ್ರಮ ಕೊರೋಡುಗೆ ಅಂಚ ಏನಂಟ ಒಂಜಿ ಈ ಪಣು ಮಾರ್ರೆ ಅಂದ್ ಮಂತೇರು ದಾನಜಿ ಬರ್ಪುಣ ಒಯ್ತಾನ್ಲ ಬರ್ಪುಡು ಪತ್ರಿಕೆಲಿ ಬರ್ಪುಡು ಮಲ್ಲ ತಿಮಾರಡು ಮಲ್ಲೆಡು ಪಾಡ್ಕ ಒಂಜಿ 45 ಏಳಿದ ಆಯ್ತು ಏತು ಮಲ್ಲೇಡು ಬತ್ತ ಆತು ಮಲ್ಲೆ ಅವಾಗ ದೇವಸ್ಥಾನದ ಜಾತ್ರೋತ್ಸವದ ಆ ರಥೋತ್ಸವ ನಮ್ಮಲೆ ಕೊಡಿ ಮಲ್ಲೇಡು ಪುದರ್ ಬೋಡು ನಂಗೆ ಪುದರ್ ಬೋಡು ಇದು ಲಿಂಗಪ್ಪಣ್ಣನ ಸಾವು ಗೊಂಜಿ ಒಣಸು ದೇವಸ್ಥೆ ಇರ್ ಮಲ್ಪುವರ್ನ ಪಲಕ್ಕ ದೇವಸ್ಥೆ ಎಲ್ಲ ಮಲ್ಪುವರಿಗೆ ಲಿಂಗಪ್ಪೆ ಸೈದು ಜನಯ ಆಗ ಗೊತ್ತಾಪುಣ ಯಾನ್ ಕೊರ್ನವು ಊರ್ದಾಗಲೇ ಗೊತ್ತಾಪ್ಯ ಪಲಕೊಡು ಬರ್ಪುಣ ಪಲಕೊಡು ಪಲಕೊಡು ಬರ್ಪುಣ ಇಡೀ ಸಾವುದ ಖರ್ಚು ಎನ್ನಲೆ ಕೊಡು ಉಬಾರ್ಡು ಮಲ್ಲೆಡು ಬಂಡು ಉಬಾರ್ಡು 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 ಮಲ್ಲೆಡು ಬಾಡ್ಕ ಪಿಂಡನ ಪಲಕೈ ಪಲಕ ಮಾಡುವಣ ಲಿಂಗಪ್ಪಣ್ಣನ ಸಾವಿಗೆ ಶುಭ ಕೋರುವ ಶುಭ ಕೋರುವ ಮಾಧವ ಮಾಧವ ಪ್ರಚಾರ ದಿಕ್ಕು ವೀರಾಜನ ಮಗ ವೀರಾಜನ ಮಗ ಗಾಡಿ ಮಾಡ್ಪುಣು ಇತ್ತೆ ಲೋಕೋಡು ಧೀರಾಜೇ వంಡದು ಒರಿಯೇ ಪುಣೆ ಸುಂದರ ಎಂದು ಒರಿಯೇ ಒರಿಯೇ ಪುಣ ದಿನೇಶೇ వంಡದು ಒರಿಯೇ ಪುಣ ದಿನೇಶ್ ಎಂದು ರಡ್ಡು ಜನ ರಡ್ಡು ಜನ ರಡ್ಡು ಜನ ಅಲ್ಲ ಇತ್ತೆ ಬೇಗೋಡು ತಿನ್ಪುಣೆ ಒರಿಯಾಗ ಜ್ವರ ಶುರುವಾದ ಖಾಲಿ ನೆಟ್ಟು ಬತ್ತಿನ ವಿಷಯ ತೂದು ಜ್ವರ ಶುರುವಾದ ಒಕ್ಕ ದಾಲ ಸಣ್ಣಿಲೆಜ್ಜೆ ಏರೆಲ್ಲ ಕಿರು ಎತ್ತಂದೆ ಈ ದಾಯಿ ಬೊಕ್ಕ ಒಂದು ಪೋಡಿಸ್ ಪೂಣು ಮಾರೆ ಪೋಡಿಗೆ ಹಿಂಗೆ ಪೋಡಿಗಳು ಈ ಯಾರ್ದು ಜಾಸ್ತಿ ಈ ಪೋಡಿಸ್ ಒಂದದ ಎಂದು ಗೊತ್ತಾಯ್ತು ಮರ್ಲ ನಿಜ ನಮ್ಮ ವಿಷಯ ವರ್ಕ ಅಪ್ಪಗ ಇತ್ತೆ ಲಿಂಗಪ್ಪನ ಸಾವು ಒಂಜಿ ಶುಭ ಕೋರುವ ಶುಭ ಕೋರುವ ಮಧ್ಯಾಹ್ನ ಒಣಸದ ಒಂಜಿ ಈರು ಕೊರಿಯ ಉಬಾರ್ಡ್ ತಿರ್ಗುನಲ್ಪ ಮೂಜಿ ಮಾರ್ಗದಲ್ಪನೆ ಮಲ್ಲೆಟ್ ಈರ್ನ ಮಾಡುವೆ ಎನ್ನ ವಲಕ ಇಂಚ ಇಂಚ ಕೈ ಕೈದೇರು ಇಂಚ ಪೋಡಿ ಇಂಚ ಒಪ್ಪಡಿ ಎನ್ನ ದತ್ತ ಕೈ ಅತ್ತ ಒಣಸು ಒಣಸು ಮಲ್ಪುನು ಬಳತ್ತ ಕೈ ಶುಭ ಕೋರುವ ಶುಭ ಕೋರುವ ಇಂಚ ಪಾಡ್ ಇಂಚ ಪಾಡ್ಪಾಲ ಬೊಕ್ಕ ಮುಲ್ಪ ಅಂಗವಿಕಲರನ್ನ ಸಂಘವು ಅಲ್ಪ ಒಂಜಿ ವಾರ್ಷಿಕೋತ್ಸವ ಕೊರು ಅಲ್ಪ ಈರೇನ್ ಬೊಕ್ಕ ಉಚಿತ ಸದಸ್ಯ ಅದು ಸೇರ್ಸವನು ಎನ್ನ ಅಂಗದಲ ಹಾಲಾತನ ಮಾರೆ ಬೊಕ್ಕ ಅಂಚತ್ ಮಹಾಪೋಷಕ ಅಂಗವಿಕಲರು ಅಕ್ಕಲೆಗೆ ನಮ್ಮ ಪ್ರೋತ್ಸಾಹ ಫಲ ಮಲ್ಪೋಡು ಲೆಪ್ಪುರಿ ಜನ ಬರ್ತದೆ.